Na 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 na. ತುಳುನಾಡದ ಪೂರೈರೆಗಳ ನಮಸ್ಕಾರ. ಯಾವತ್ತೂ ಹೇಳ್ತಾರೆ ತುಳುನಾಡಲ್ಲಿ ಇರತಕ್ಕಂಥ ಮಹಿಮೆ ಬೇರೆಲ್ಲೂ ಕಂಡುಬರೋದಿಲ್ಲ. ಚಿತ್ರರಂಗ ಅಂತ ಹೇಳ್ತಾ ಇದ್ದಾಗ ಇವತ್ತಿನ ಕಾರ್ಯಕ್ರಮ ನಿಮ್ಗೆ ಗೊತ್ತಿರೋ ಹಾಗೆ ಈ ಸಂಚಿಕೆಯಲ್ಲಿ ನಾವು ಚಿತ್ರರಂಗದ ಬಗ್ಗೆ ಮಾತಾಡ್ಲಿಕ್ಕಿದ್ದೇವೆ. ಚಿತ್ರರಂಗದಲ್ಲಿ ಪ್ರಾಯಶಃ ಎಲ್ಲರೂ ಬಾಲಿವುಡ್ ಬಾಕಿರೋ ವುಡ್ ಬಗ್ಗೆ ಚಿಂತೆ ಮಾಡ್ತಿದ್ರು, ಆದರೆ ಇದೀಗ ಹೊಸ ಒಂದು ಇಂಡಸ್ಟ್ರಿ ಮರ್ಜ್ ಆಗಿ ಬರ್ತಾ ಇದೆ, ಆ್ಯಂಡ್ ದ್ಯಾಟ್ ಇಸ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ. ಸೊ ತುಳುದ ಚಿತ್ರ ನಿಕ್ಲು ಗೊತ್ತಿಕ್ಲಕ್ಕನೆ ಸ್ಟಾರ್ಟ್ ಆದ ಬರ್ರೆ ಸುರಾಣ್ ಸ್ಟಾರ್ಟ್ ಆಂಡ್ ಅಂಚನೆ ಬರೋನ್ ಇತ್ತೆ ಪ್ರೊಫೆಷನಲ್ ಲೆವೆಲ್ದ ತುಳು ಸಿನಿಮಾಸ್ ಬರ್ರೆ ಸ್ಟಾರ್ಟ್ ಆತನ ಅಂಚೆತಿನ ಒನ್ ಆಫ್ ದಿ ಬೆಸ್ಟ್ ತುಳು ಮೂವೀಸ್ ಇತ್ತೆ ನಮ್ಮ ರೀಸೆಂಟ್ಲಿ ಟೈಮ್ಸ್ ಎಂಕುಲು ತೂದಾಂಡ್ ಅಂಡ ನಿಕ್ಲು ಇತ್ತೆ ಖಾಲಿ ಪ್ರೊಮೋಸ್ ತೂವೊಂದುಲ್ಲಾಡ್ ಎಲ್ಲಂಜಿ ಶುಕ್ರವಾರ ಇಂಡಿಯಾಡ್ ರಿಲೀಸ್ ಆವೊಂದುಂಡು ನಮ್ಮ ಕುಡ್ಲಡ್ ಅಂಚನೆ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಲಡ್ ರಿಲೀಸ್ ಆಪಿನ ಅಂಚಿನ ತುಳು ಚಿತ್ರ ನಿರೆಲ್ ನೆತ್ತ ಸ್ಟಾರ್ ಕಾಸ್ಟ್ ನ ಮೊಟ್ಟುಗುಲ್ಲೇರು ಆಕ್ಲೇನೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತುನ್ಕ. ನಮಸ್ತೆ, ವೆಲ್ಕಮ್ ಟು ದ ಶೋ ಆಲ್ ದ ತ್ರೀ ಆಫ್ you, the stars for us today here at V4, because Nirel ಎಂಬ ತುಳು ಚಿತ್ರದಿಂದ we are watching you in Nirel. ದುಬೈಯಲ್ಲಿ ಇದೀಗ ರಿಲೀಸ್ ಆಗಿದೆ ಚಿತ್ರ ಹೊರಗೆ, ಆದರೆ ನೆಂಕ್ಲೆಗೆ ನಮ್ಮ ಕುಡ್ಲದಾಕ್ಲೆಗೆ ಬರಿತ ಊರ್ದಾಕ್ಲೆಗೆ ಮೋಕೆದಾಕ್ಲೆಗೆ ಎಲ್ಲಂಜಿ ಶುಕ್ರವಾರ ರಿಲೀಸ್ ಆವೊಂದುಂಡು. ಸೊ we have with us the main protagonist of the movie, heroine ಅಂಚನ ಅನೂಪ್ ಸಾಗರ್. ವೆಲ್ಕಮ್ ಅನೂಪ್. We have with us a very beautiful lead role play ಮಂತೊಂದುಲ್ಲೇರು ವರುಣಾ ಶೆಟ್ಟಿ ನಮ್ಮೊಟ್ಟಿಗುಲ್ಲೇರು. ವೆಲ್ಕಮ್ ಯು ಮ್ಯಾಮ್. ಅಂಚನೆ ನಮ್ಮೊಟ್ಟಿಗುಲ್ಲೇರು ದೀಪಕ್ ಪಲ್ಲರ್ಕ. ಸೊ ಆನ ಕಾಮಿಡಿ ಆನ ಸೆನ್ಸ್ ಆಫ್ ಹ್ಯೂಮರ್ ನಮ್ಮನ್ನು ಮಸ್ತ್ ತೆಲಿಪಾರ ಉಲ್ಲೇರು ಮೂವಿ. ನಮಸ್ತೆ ಸರ್, ಇರೆಗ್ಲ ಸ್ವಾಗತ ಕಾರ್ಯಕ್ರಮಕ್ಕೆ. ಇತ್ತೆ ನಿರೆಲ್ ಪನ್ನಾಗ ಶಾಡೋ ಪಂದು ನಮ್ಮ ಒಂಜಿ ನಾರ್ಮಲ್ ಸೆನ್ಸ್ ಬಿಲೀವ್ ಮನ್ಪು ಅಂಡ ನಿಕ್ಲೆನ್ ಪೂರ ತೂನಾಗ ಮೂವಿ ಮಸ್ತ್ ಬಬ್ಲಿ ಇತ್ತಿಲಕ ಉಂಡು. ಸೊ ಎಂಕುಲು ಇತ್ತೆ ಆಲ್ರೆಡಿ ನೆಂಕ್ಲು ಅಂಚನೆ ರಿವ್ಯೂ ತೂವಿನ ಮೆಟ್ರಲ್ ಪೂರೆಲ್ಲ ಎಡ್ಡೆ ಪನ್ನೊಂದುಲ್ಲೇರು, ಬಟ್ ಕುಡ್ಲದಾಕ್ಲೆಗ್ ನಲ್ಲ ತೂದು ಗೊತ್ತು ಜೆಂಚ ಉಂಟು ಮೂವಿ ದಾದ ಪಂದ್. ಸೊ ಮೂವಿದ ಬಗ್ಗೆ ಒಂತ ಜಾಸ್ತಿ ಪನ್ಪುನಂಡ ಅನೂಪ್ ಆಸ್ ಅ ಪ್ರೊಟಗನಿಸ್ಟ್, ವಾಟ್ ವುಡ್ ಯು ಹ್ಯಾವ್ ಟು ಸೇ? First of all, V4 Media gang, thank you Panad. Dayapanda enkelna the second interview mulu. Yes. Enkelna day 1 at the V4 enkel edde support maltandaleru till date. So thank you very much for that. Yes. Back to movie. Nirel onji triangle love story with comedy, action, family drama. Onji mix masala edde story. Multa not only one person, with family you can go and watch the movie. So అవే ಒಂಜಿ ನೀರೆಲ್ದ ಪ್ಲಸ್ ಪಾಯಿಂಟ್ ಆಕ್ಚುಲಿ. ಸೊ ಇಟ್ ಪನ್ಪುಲಕನೆ ಪೂರ ಜೋಕುಲ ತೋಲಿ ಜೋಕುಲ ತೋಲಿ ಪೂರಲ ಪೊಂದೊಂಜಿ ಮಾತಲ ತೋಲಿ ಟೈಮ್ ಪಾಸ್ ಆದ ಯು ಕ್ಯಾನ್ ಕಮ್ ಬ್ಯಾಕ್ ಅಂಡ್ ಸೇ ಒಂಜಿ ಎಡ್ಡೆ ಮೂವಿ ತೂಲೆ ಕಾಣ ಎಡ್ಡೆ ಮೂವಿ. ಯಸ್. ಅಂಚನೆ ವರುಣಾ ಶೆಟ್ಟಿ ಈರ್ಲ ಉಲ್ಲಾರೆ ತುಳು ಚಿತ್ರದ ಹೀರೋ ಇತ್ತೆ ನಮ್ಮೊಟ್ಟಿಗೆ ಉಲ್ಲಾರ ಇತ್ತೆ. ನಿರೆಲ್ಡ್ ಪನ್ನಾಗ ಯು ಆಲ್ರೆಡಿ ಬೀನ್ ವಿತ್ ಇರ ಗೊತ್ತು ಇರು ಆಲ್ರೆಡಿ ಆಕ್ಟ್ರೆಸ್ ಆದ ಬೇತೆ ಲ್ಯಾಂಗ್ವೇಜಸ್ ಮಲ್ತಿದ್ದಾರೆ ಅಂಡ್ ತುಳು ಚಿತ್ರ ಮನ್ಪುನ ಪನ್ನಾಗ ಆಬ್ವಿಯಸ್ಲಿ ಆಸ್ ಅ ತುಳು ಇರೆಗ್ಲ ಮಸ್ತ್ ಖುಷಿತ ವಿಷಯ ಅಂಡ್ ಈರ್ದಾದ ಪನ್ಪಾರ್ ಮೂವಿದ ಬಗ್ಗೆ. Okay, namaskar to V4 News and thanks a lot Inclin Lady. Yan Suru first ink picture tikkidan Nirel. At the bokka tikkina pura ink line tikina. So Nirel is a very good experience for me. Learning point. It is one experience that I will never forget. Tikkidi inko audition through. Inkul mata mulkul dina mata inkul audition through ne potina. So expectation inkul like dante inkul potin. Like we've got it. God's help. So mitt varondullate. ಸೊ ಈ ಪನ್ಪುಲಕನೆ ಒಂಜಿ ಗಟ್ಟಿ ಕೈ ಪತ್ತೊಂಡಾರ ಅವು ಇತ್ತೆ ಎಡ್ಡೆಡ್ ಪೋಂದು. ಸೊ ಪೂರಲಾಗ್ಲ ಎಡ್ಡೆಡ್ ಇಂಚನೆ ಪೋವಂದು ಉಪ್ಪಾಡು. ಅಂಚನೆ ದೀಪಕ್ ಸರ್ ಹಾಸ್ಯ ಪನ್ನಾಗ ನಮ್ಮ ತುಳುಟು ಪನ್ಪೇರು ಓ ಲ್ಯಾಂಗ್ವೇಜ್ ಇತ್ತಿನಾರ್ಲ ಜಾಸ್ತಿ ನಾಟಕ ಆವಾಡು ಹ್ಯೂಮರ್ ಆವಡು ಅವು ನಮ್ಮ ತುಳುನಾಡು ಉಪ್ಪುನು. ಅಂಚನೆ ತುಳು ನಾಟಕ ಆವಡು ತುಳುಟು ಒಂಜಿ ಕಾಮಿಡಿ ಪನ್ನಾಗ ಅವು ಪೂರಗ್ಲ ಬಾರಿ ಇಷ್ಟ. ಅವು ಒನ್ ಲೈನರ್ಸ್ ಆವಡು ದಕ್ಕನಾಗ ರಪ್ಪ ಸ್ಪಾಟೆಡ್ ದಕ್ಕಿಲಕ ಉಪ್ಪುನು. ಸೊ ನಿರೆಲ್ ಇತ್ತ ಹಾಸ್ಯದ ಬಗ್ಗೆ ಪನ್ಪುನಾಂಡ ಇರ್ದಾದ ಪನ್ಪೇರು. First of all, namaskara V4 News. Namaste Kudla. Then the first TV interview. Okay, and nice to be in Nirel team. And it's a comedy the vishaya vanpunanda yan mast natak comedy malde Dubai award, India award. And ee film yan comedy role select an audition through anyway. Everybody is selected through auditions, and I went to the auditions and got selected. Undata comedy en chapanda, it is a situational comedy. Day to day life the comedy. ಒಂಜಿ ಹೀರೋಗೆ ಯಾನ್ ಫ್ರೆಂಡ್ ಆದುಲ್ಲೆ ಹೀರೋ ಮಲ್ಲ ಹೀರೋ ಅವಡಂದು ಯಾನ್ ಮಸ್ತ್ ಪುಷ್ ಮಾಡ್ಪುನ ಪ್ರತಿಯೊರಿಯಕ್ಕೆ ಒಯ್ಕೆಲ್ಲ ಪೋಡೆಂದಿ ಲೆಕ್ಕ ಡೇ ಟು ಡೇ ಯಾನ್ ಮಂಗ್ಯಾಪ ಯಾನ್ ಬೇತಕ್ಲೆ ಮಂಗೆ ಮಲ್ಪರ್ಬೋದು ಯಾನ್ ಮಂಗ್ಯಾಪ. ದೆನ್ ದ ಹೋಲ್ ಏನೋ ಮೂವಿ ಇಂಕುಲ್ ರಿವಾಲ್ವ್ ಅವಂದೆ ಪೂರ ಒಂಜ ದ ಸ್ಟೋರಿ ಕೀಪ್ಸ್ ಅಸ್ ಏನೋ it's revolving. Comedy is revolving the characters. It's not a separate scene created for the comedy. Comedy is supporting the hero and okay.
ಸೊ ಇರ್ ಪನ್ಪು ಲೆಕ್ಕನ ಒಂಜಿ ಮೂವಿಡ್ ಕಾಮಿಡಿ ಬೋರ್ಡ್ ಒಂದು ಪಾಡ್ ಲೆಕ್ಕ ಇಜ್ಜಿ ಇಟ್ಸ್ ಲೈಕ್ ಅ ರಿಯಲ್ ಲೈಫ್ ಸಿನಾರಿಯೋ ಆ ಒಂದು ಇಟ್ಸ್ ಅ ನ್ಯಾಚುರಲ್ ಪಾರ್ಟ್ ಆಫ್ ಇಟ್ ಫ್ಲೋ ವಿತ್ ದ ಮೂವಿ ಓನ್ಲಿ ಓಕೆ ಸೊ ಸ್ಪಾಂಟೇನಿಯಸ್ ಅದು ಇಟ್ ಗೋಸ್ ವಿತ್ ದ ನ್ಯಾಚುರಲ್ ಫ್ಲೋ ಅಂಚನೆ ಇತ್ತ ದೀಪಕ್ ಪಂಡೇರ್ ಆಲ್ರೆಡಿ ಅನೂಪ್ಗ್ ರೋಲ್ ನೆಟ್ ಹೀರೋ ಆಪಿನ ಒಂಜಿ ರೋಲ್ ಅಂತ ಪಂಡೇರ್ ಸೊ ಹೀರೋ ಆಪು ನೆಂಚ ಇರ ಕ್ಯಾರೆಕ್ಟರ್ ಬಗ್ಗೆ ಜನಕ್ಕೆ ಗೊತ್ತಪ್ಪ ನೋಡನು ಎನ್ನ ಕ್ಯಾರೆಕ್ಟರ್ ಪಂಡ ಆಕ್ಚುಲಿ ನನ್ನ ಲೈಫ್ ಲೆಕ್ಕನೇ ಉಂಟು ಕ್ಯಾರೆಕ್ಟರ್ ಆಕ್ಚುಲಿ ಒಂಜಿ ಪರ್ಸನ್ ಹೂ ವಾಂಟೆಡ್ ಟು ಬಿ ಹೀರೋ ಆರ್ ವಾಂಟೆಡ್ ಟು ಬಿ ಲೈಕ್ ಫೇಮಸ್ ಸೊ ಈವನ್ ಮೂವಿಲ ಅಂಚನೆ ಕ್ಯಾರೆಕ್ಟರ್ ಸೊ ಏನೊಂಜಿ ಅವಳು ಫೇಮಸ್ ಆಗಿ ಟ್ರೈ ಮಲ್ಸ ಉಪ್ಪೆ ಸೊ ಎನ್ನ ಹೆಲ್ಪ್ ಮಲ್ಪೆ ಫ್ರೆಂಡ್ಸ್ ನಕ್ಲು ಒಂಜಿ ದೀಪಕ್ ನನಗೆ ಸಜೆಷನ್ ಬಾಕ್ಸ್ ಸುಭಾಷ್ ಪಂಡ ನೀ ಬರ್ರೆ ಆತಿಜಿ ಸೊ ಅಕ್ಲು 2 ಜನ ಏನ ಏತ್ ಹೆಲ್ಪ್ ಮಲ್ಪೇರು ಏನ ಏತ್ ತಿರ್ತ್ ಪಾಡುವೇರು ಅಥವಾ ಯಾನ್ ಅಕ್ಲಿ ತಿರ್ತ್ ಪಾಡುವೇನ ಅಥವಾ ಯಾನ್ ಮಿತ್ ಪೋಪೆನ ಅವೇ ಒಂಜಿ ಸ್ಟೋರಿ ಆಯ್ತು ನಡುಟು 2 ಜನ ಪೊಂಜೋಕ್ಲು ಉಳ್ಳೇರು ಖುಷಿ ಐತೆ ಬರೋದಿಲ್ಲ ಹೇಳ್ತೋದು ನಡು ಪೊಂಜೋರ್ ಹಾಕೊಂಡು ಇತ್ತೆ ಸೊ ಮೂವಿ ಇತ್ತೆ ಪರ್ಬ ಯು ಸೆಡ್ ಇಟ್ಸ್ a triangle lucky hero after all you get to romance with 2 girls anyways but coming to the other lead role as well Deepthi Lavlera ni barra ai jarega but coming to your triangle aspect how was it to romance 2 ladies romance 2 lady anchida malla romantic da but normal story it was really good actually so you should see the movie of course so you'll come to know what is actual thing in the movie it's like awesome experience okay so idu aagura pannare idu wanna be hero role play mantondullar movie and ee movie aayibakkantu idu hero aayar budle so I think it's like more or less like a dream coming through the movie and so Varuna in the role the bagge unte panda of course you have the handsome man next to you in the movie but apart from that in a character the bagge yana character very simple for me nala HIG working in a bank working 8 to 5 job find somebody who's like a friend to me like a family Atem the story is revolving around Anup so the entire story that I have nothing got to do with anybody but Anup in this entire movie and I have a friend who's playing a small role okay so it parmulakare the movie more or less revolves around the wannabe hero and how it goes about and ee movie de namakku pooraregla avite gotta like Ramesh Arvind sir la net one guest appearance bantidere Ramesh Arvind pannaga kannada film industry de sadhana are guppunath fan club sadhana vaay bakada generation de o actor gla sulabade battu padu because he has his own class of acting and his own role of presentation so how was it to have Ramesh Arvind in the movie actually Ramesh Arvind yan actually arnottiga screen share maltondule okay first day shoot ittendare ಈಗ ಬ್ಯಾಂಗ್ಳೂರ್ ಬರ್ತಿರು ದುಬೈಗೆ ಬತ್ತದು ಕುಲ್ ಜಸ್ಟ್ ಒಂಜಿ ಸರಿ ಸ್ಕ್ರಿಪ್ಟ್ ಇಂಚ ಪ್ಲಾನ್ ಉಂಡು ಪಂಡೇರು 6ನೇ ಡೈಲಾಗ್ ರೆಡಿ ಮಾಡ್ತಾರೆ ತುಳುತ ಡೈಲಾಗ್ಲ ಆರು ಕಲ್ತಾರಪ್ಪ ರೆಡಿ ಆಂಡು ಎಂಕ್ಲ ಒಂಜಿ ವೀಕ್ ಕಲ್ತೊಂದಿತ್ತು ಅಕ್ಲ ಒಂಜಿ ದಿನ ರೆಡಿ ಮಾಡ್ತಾರೆ ಆಕ್ಚುಲಿ ಏನು ಜಸ್ಟ್ ಆರು ಮೆಂಟರ್ಡ್ ಮೂವಿಡನ್ನ ಸೊ ಆರು ಎಂಕೊಂತೆ ಪಂಡ ಪೋಸ್ಟ್ ಪಂಡ್ಪೇರು ಒಂಜಿ ಬೇಲೆ ಮಲ್ಪಲ ಪಂಡು okay ಯಾನ್ ಅವ್ರನ್ನ ಫ್ರೆಂಡ್ ಪುಲ್ದಿತ್ತಾರ ಪಂಪಿನ ಟೈಮ್ ಬಟ್ ಎಂಕ್ ಶಿವರಿಂಗ್ ಆಗಿತ್ತು ಪಂಡ ಆತು ಪಂಡ ಪವರ್ಫುಲ್ ಅವ್ರನ್ನ ಒಂಜಿ ಕಮಾಂಡ್ ಅವಡು ಇಜ್ಜಂಡ ಡೆಲಿವರಿ ಮಲ್ಪನ ಸ್ಟೈಲ್ ಅವಡು ಮಾತಾಡೋದು ಹೆಂಗೆ ಭಯ ಹೊಂದಿತ್ತು ಆಕ್ಚುಲಿ ಹೆಂಗೆ ಮೂವಿಡು ಆಟೋಮೆಟಿಕಲಿ ಏನ ಫೇಸ್ ಡಲ್ ಅಂಡ್ so like acting malpodu distinction ittiji okay so he was really good actually so he plays the role of a man anchane ir panaga atonji senior actor nottu work manpunu panaga I'm sure it's been a great pleasure and honor for everyone actually yes anchane Deepak sir itte Anup sir pandey aru nekoskara Bangalore Dubai mutta batte shooting pande so ancha panaga namonji tulu chitrada inchittu onji actor role manpunu panaga iregen japon ಡೆಫಿನೆಟ್ಲಿ ಆರ್ ಆತ ಬತ್ತದ ಆರ್ನ ಆತ ಇಂಟ್ರೆಸ್ಟ್ ಕೂಡ ಎಂಕ್ಲೆನ್ ಪೂರ ಆತ ಆಕ್ಟಿವಿಟೀಸ್ ತುದು ಹಿ ವಾಸ್ ಶಾಕ್ ಟು ಸೇ ಯಾನ್ ಇತ್ತಾರ ಜಸ್ಟ್ ಒಂದು ಡೆವಲಪ್ ಅನ್ನ ಆರ್ನ ಫ್ರೆಂಡ್ ಪಾತ್ರ ಬೆಂಗಳೂರು ಜಾಸ್ತಿ ಎನರ್ಜಿ ಮೂಲ ದುಬೈ ಉಂಡು ಪಂಡ ಅಂಚಿನಾರಿಗೆ ಫೀಲ್ ಅಂಡ್ ಎಂಕಲ್ ಬಲ್ಪುನ ಮೂರು ಕುಡ್ಲದ ಬಲ್ಪುನ ಬಿಕಾಸ್ ಇಟ್ಸ್ ಟೋಟ್ಲಿ ಯೂತ್ ಲವ್ ಸ್ಟೋರಿ ದ ಮೂವಿ ಇಸ್ 99% ಯೂತ್ಸ್ ಸೊ ವಾರಿಗೆ ಅವು ಪೂರತ್ತದು ಮಸ್ತ್ ಖುಷಿ ಆಗ್ತಾನೆ ಆ್ಯಕ್ಚುಲಿ ಸೊ ಅವು ಎಂಕ್ಲೆಗ್ಲ ಇಟ್ ಈಸ್ ಡ್ರೀಮ್ ಕಮ್ ಟು ತುಳು ಮೂವಿ ಅಂಡ್ ವಿ ಗಾನ್ ಟು ದುಬೈ ಟು ವರ್ಕ್ like I'm there for the last 10 years and suddenly the movie comes in and we are back to Kudla for the movie promotion yes illada kulke nandu lere ee bele potuna picture malpare potuna so it's really fun and blessing yes ನಿರಲ್ ತುಳು ಚಿತ್ರ ಇದ್ರ ಜೊತೆ ಇನ್ನಷ್ಟು ನಾವು ಚಿತ್ರದ ತಂಡದೊಟ್ಟಿಗೆ ಮಾತಾಡಲಿಕ್ಕಿದ್ದೇವೆ ಆದ್ರೆ ಇದೀಗ ಕಾರ್ಯಕ್ರಮದಲ್ಲಿ ಒಂದು ಚಿಕ್ಕ ವಿರಾಮ